ನಮಸ್ಕಾರ. ಕೌಂಟ್ ಅಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲ ಏನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಅವ್ ಬಕ ದಾಲ ಅತ್ ನುಂಗೇಲ್ ಮೀನ್ದ ಚಟ್ನಿ ಸುರುಕ್ಕಾದ್ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೊಂಗ. ಇನಿತ ಅಟ್ಟಿಲಿಗ್ ನಮ ನುಂಗೇಲ್ ಗೋಲಾಯ್ ಮೀನು ಬಳಕೆ ಮಲ್ತೊಂದುಲ್ಲ. ನಿಕ್ಲು ನಿಕ್ಲೆ ಇಷ್ಟ ಬತ್ತಿನ ಮೀನು ಉಪಯೋಗ ಮಲ್ಪೊಲಿ. ತಾರಾಯ್ದ ಪ್ರಮಾಣಲ ನಿಕ್ಲು ನಿಕ್ಲೆ ಇಷ್ಟ ಬತ್ತಿನ ಆತ ಪಾಡೊಲಿ. ನಮ್ಮ ಮುಲ್ಪ ಅರ್ಧ ಗಡಿ ತಾರಾಯ್ ಪಿರೆದಿ ಒಂದ. ನಮ್ಮ ಮುಲ್ಪ ಲೆಕ್ಕ ಮಲ್ತದ ಪದ್ಮೂಜಿ ಗಟ್ಟದ ಮುಂಚಿ ಪಂಡ ಬ್ಯಾಡ್ಗಿ ಮುಂಚಿ ಬಳಕೆ ಮಲ್ತದ. ಅಂಚನೆ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ದೆತ್ತೊನ್ಲೆ, ಒಂಜಿ ಎಲ್ಲೆ ಚಮಚದಾತ ಊರ್ದ ಪುಲಿ, ಉಪ್ಪು ರುಚಿಕ್ ತಕ್ಕ. ಸುರುಕ್ಕಾದ ಒಂಜಿ ಕಾವೆಳ್ಳು ನುಂಗೇಲ್ ಮೀನನ್ನು ಲಾಯ್ಕ್ ಪೊತ್ಪುಲೆ. ಇತ ಅಟ್ಟಿಲ್ ಕೋನೆಡ್ ಮೀನ್ದ ಕಮ್ಮೆನ ಘಮ ಘಮ ಬನ್ನಗ ತೂನು ಬಂದ್ ಮಲ್ಪಲೆ. ಅಂಚನೆ ನುಂಗೇಲ್ ಮೀನು ಲಾಯ್ಕ್ ನೀರುಡು ದೆಕ್ಕಲೆ. ಇತ್ತೆ ಅವೇ ಕಾವೆಳ್ಳು ಒಂತೆ ಬ್ಯಾಡ್ಗಿ ಮುಂಚಿ ದೆತ್ತೊಂದು ಪೊತ್ಪುಲೆ. ಅಂಚನೆ ಒಂತೆ ಬೆಳ್ಳುಳ್ಳಿ ದೆತ್ತೊನ್ಲೆ. ಇತ್ತೆ ಮುಂಚಿಲ ಬೆಳ್ಳುಳ್ಳಿಲ ಲಾಯ್ಕ್ ಪೊತ್ತುದು ಆ ಒಂದು ಬನ್ನಗ ಕಾವೇಲ್ನ ಜಾವಲೆ ಅಂಚನೆ ಒಂತೆ ಚಪ್ಪೆರ್ಲ ಬುಡ್ಲೆ. ಇತ್ತೆ ಒಂಜಿ ಕಾವೇಲ್ಡ ಲಾಯ್ಕ್ ಪೆರೆ ದೀತಿನ ಚಿತ್ತಿನ ತಾರಾಯಿನ ಪೊತ್ಪುಲೆ. ಇತ್ತೆ ತಾರಾಯ್ದ ಬಣ್ಣ ಹದ ಕಂದ ಆ ಒಂದು ಬನ್ನಗ ಕಾವೇಲ್ನ ಜಾವಲೆ. ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ. ಆಯ್ಟ್ ಲಾಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ಕೆಂಪು ಮುಂಚಿ ಅಂಚನೆ ಬೆಳ್ಳುಳ್ಳಿ ದೆತ್ತೊನ್ಲೆ. ಅಂಚನೆ ಪುಲಿ ಪಾಡ್ಲೆ. ಇತ್ತೆ ಅಂಚನೆ ಲಾಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ತಾರಾಯ್ ಬೊಕ್ಕ ಉಪ್ಪಾಡ್ಲೆ. ಇತ್ತೆ ಚೂರ್ಲ ನೀರ್ ಅಥವಾ ಪಸೆ ಪಾಡಂದೆ ಈ ನಮೂನೆ ಕಡಲೆ. ಇತ್ತೆ ಅವೇ ಜಾರಡ ಲಾಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ನುಂಗೇಲ್ ಮೀನ್ ದೆತ್ತೊನ್ಲೆ. ಇತ್ತೆ ಕೊಡರ ಮಿಕ್ಸಿ ಚಾಲು ಮಲ್ತದ ಇಂಚ ಕಡಲೆ. ಹೇ ನುಂಗೇಲ್ ಮೀನ್ದ ಚಟ್ನಿ ತಾರಾತಂಡು. ಮರಿಯಲ್ದಪ್ಪ ಜೋರು ಬಸ್ ಆಂಡದಾನೆ, ಬೋಟ್ ಪೋಜಿಡದಾನೆ, ಮೀನು ಪಿರಿಯಾಂಡದಾನೆ, ನಮಕ್ ನುಂಗೇಲ್ ಮೀನ್ದ ಚಟ್ನಿ ಉಂಡತ್ತ ಎಂಚಲ ಗಂಜಿ ಉನಲೆ. ಎಂಚಿನ ಕೊಡಲಾತ ರೆಸಿಪಿಕುಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚೆನೆ ಶೇರ್ಲ ಮಲ್ಪ್ಲೆ.